Hi guys, good morning. Welcome back to my YouTube channel. ಎಂಚುಲರ್ ಮತ್ತು ನನ್ನ ಹೆಲ್ತ್ದ ಬಗ್ಗೆ ಅಪ್ಡೇಟ್ಗೆ ಏನೊಂದು ಇದ್ದಾರೆ. ಸೊ ವೀಡಿಯೋ ಮಲ್ಪ ಪನ್ನೆಂಗೆ ಕಾಂಡ ಮಸ್ತ್ ನಂಗೆ ಪಣ್ಣೊಂದಿದ್ದಾರೆ ಇದು ಸೌಖ್ಯ ಆಲೆ ಗುಣಾಯಿ ಬೊಕ್ಕ ವೀಡಿಯೋಸ್ ಪೂರ ಮಲ್ಪಲೆ ಬಂದು ಇಲ್ಲಾಡಿ ಹೆಂಚಿನ ಆತನ ಬಂದು ಮಂಡೆ ಪೂರ ಹಾಳಾತಿನ ಕುಲ್ಲುದು ಇಲ್ಲಡು ಒಂಜಿ ಸಂಡೆ ಇಂಕ ತಾಗದಿತ್ತುಂಡ ಯಾನು ಸಂಡೆ ಪೋದು ಕ್ಯಾಂಪಿಗೆ ಪೂರ ಮರ್ದು ಪೂರ ತೋಜ್ಪಾದ ಬತ್ತಿ ಒಕ್ಕ ಆನಿ ಒಂಚೂರು ಕಾರ್ ಪೂರ ಬೇನಿತ್ತುಂಡ ಐಟೇ ಬೋನು ಟೈಮ್ ನೆಕ್ಸ್ಟ್ ಇಂಚಿದ ಕಾರ್ಗೆ ಇಂಕ ಕೂರಿಲಾದಿತ್ತುಂಡ ಸೊ ಐತೆಲ್ಲ ಬೇನಿತ್ತುಂಡ ಸೊ ಅದು ಟೋಟಲ್ ಅದು ಸೋಮವಾರ ನೈಟ್ ಜ್ವರ ಬರೋ ಸ್ಟಾರ್ಟ್ ಆದ ಮಂಗಳವಾರ ಫುಲ್ ನಡ್ಗೆರೆ ಚಳಿ ಜ್ವರ ಪೂರ ಶುರು ಅಂಡ ಅಂಚದು 2-3 ದಿನ ಜ್ವರಟ್ಟೆ ಪೋಣು ಇಂಕ ಈ ಕಾರ್ಬೇನೆದ ಮಾತ್ರೆ ದುಟ್ಟು ಇಂಕ ಕೂಡ ಸಪ್ರೇಟ್ ಜ್ವರ ತಳ ಮಾತ್ರೆ ಗೆತ್ತೊಂಡ ಬತ್ತುಂಡು ಈ ಮಾತ್ರೆ ಗೆತ್ತೊಂದು ಈ ಆತನ ಬಂದು ಇಂಕಿ ಗೊತ್ತು ಅರ್ಧ ಸೈಕಲ್ ಲೆಕ್ಕ ಅದು ಹೋಗ್ತಾನೆ ಅಂಚದು ಈ ಕಾರ್ಬೇನೆದ ಮಾತ್ರೆ ನಾನು ಜ್ವರದ ಮಾತ್ರೆಯನ್ನು ಗೆತ್ತೋನುಜಿ ಅಡ್ಲ ಒಟ್ಟಿಗೆ ಗೆತ್ತೋನುಜಿ ದಯಪಣ್ಣ ಒಟ್ಟಿಗೆ ಗೆತ್ತೋನು ಎಮ್ಮಿತ್ತು ಹೋಗ್ರೆ ಸೊ ಅಂಚದು ಜ್ವರ ಫಸ್ಟ್ ಇತ್ತಲ್ಲ ಜ್ವರ ಶೀತ ತೆಮ್ಮದ ಒಂಜಿ ಮನೆ ತಡೆತೊಂಡೇ ಒಂದು ಇಜ್ಜಂಡ ಚಳಿ ಜ್ವರ ಬರ್ತದೆ ಕಂಟ್ರೋಲೇ ಇಜ್ಜಿ ಇಂಕ ಎನ್ನ ಬಾಡಿಗೆ ಕಂಟ್ರೋಲ್ ಇಜ್ಜಿ ತಲೆ ಸುತ್ತನ ತರೆಬೇನೆ ಮುಖ ಜ್ವರ ಶೀತ ತೆಮ್ಮಲಕ್ಕನ ಮತ್ತು ನೆಟ್ಟೆ ಬರೋ ಬೇನೆ ಪೂರಲ ಇತ್ತನು ಬ್ಯಾಕ್ ಪೇನು ಏನಂತ ಗೊತ್ತಾಯ್ತು ತಾಗಿನ ಕಾರ್ಗೆ ಅವು ಪೂರ ಬಾಡಿ ಮತ್ತು ಎಫೆಕ್ಟ್ ಹೆಂಚಾಣ ನಿಂಗೆ ಗೊತ್ತಿಜ್ಜಿ ಅಂಚದು ಅರ್ಧ ಈ ಬೇನೆಡೆ ಇಂಕ ಜ್ವರ ಬರ್ತಿಲ್ಲ ಬೊಕ್ಕ ಅರ್ಧ ಏನು ಪೋಡಿದಿತ್ತೆ ಮಸ್ತ್ ಆಕ್ಸಿಡೆಂಟ್ ಅದು ಇಂಕ ಮಸ್ತ್ ಪೋಡಿದಿತ್ತೆ ನಾವೇ ಗುಂಗುಡಿತ್ತೆ ಅಂಚದು ಜ್ವರ ಬತ್ತಿಪ್ಪು 2-3 ಡೇಸ್ ನೆಕ್ಕೆ ಬೋಂಡು ಜ್ವರಕ್ಕೆ ಬೋಂಡು ಇತ್ತಲ ಒಂದು ಶೀತ ತೆಮ್ಮ ಪೂರ ಉಂಡು ಮತ್ತು ಕಮ್ಮಿ ಬರೋಂದುಂಡು ಟ್ಯಾಬ್ಲೆಟ್ ಮತ್ತು ಗೆತ್ತೊಂದೊಂದುಲ್ಲ ಅಂಚದು ನೆಕ್ಸ್ಟ್ ಅವೇ ಸಾಕು ಬೇಗ ಬೋಣಿ ಹಿಂಗೆ ಎಲ್ಲಾಡ್ಕೊಳ್ಳೊಂದು ಲಿಟ್ರಲಿ ಬಂದು ಇಂಕ ಮಸ್ತ್ ಬೋರ್ ಫೀಲಿಂಗ್ ಅವನುಂಡು ನಿಂಕಲ್ ಪನ್ಪ ಗುಣಾಯಿ ಬೊಕ್ಕ ವೀಡಿಯೋ ಮಲ್ಪುಲೆ ಗುಣಾಯಿ ಬೊಕ್ಕ ಕಮ್ಮಿ ಬೊಕ್ಕ ಲಾಗ್ ಮಲ್ಪುಲೆ ಲಾಗ್ ಬೊಕ್ಕಲ ಮಲ್ಪುಲಿ ಬಂದು ಕಂಚಿಲ್ಲ ಹೊಡಿತಾನೆ ನಿಂಗೆ ಲಾಗೇ ಮಲ್ಪುಂಡು ದಯಪಂಡ ಮೈಂಡ್ ಒಡೆ ಪೋಪುನು ನಿಕಲೋಡ ಓಪನ್ ಆದ ಒಂದು ವಿಷಯ ಪನ್ನೋಡಿತ್ತಾನೆ ನಿಕಲೋಡ ಶೇರ್ ಮಾಡ್ತಾರೆ ದಾದ ಬಣ್ಣ ಈಗ ದಿನ ಇಂಕ ಒಳ್ಳೆ ಕಮಿಟ್ಮೆಂಟ್ಸ್ ಹಿಂಗೆ ಇತ್ತೀಜಿ ಎನ್ನ ಹಸ್ಬೆಂಡ್ನ ಕಮಿಟ್ಮೆಂಟ್ಸ್ ಮತ್ತು ಒಪ್ಕೊಂಡದ ಅವೇನೇ ಇಂಕ ಅವಕ್ಕೆ ಒಂಚೂರು ಫಿನಾನ್ಷಿಯಲ್ ಅದು ಸಪೋರ್ಟ್ ಮಾಡ್ತು ನಿತ್ತೆ ನನ್ನ ಬೇಲೆಗ್ಬೋದು ಅದೇ ಒಂಥ ಹೆಲ್ಪ್ ಮಾಡ್ತೊಂದು ಇತ್ತೆ ಅನ್ನ ಕಮಿಟ್ಮೆಂಟ್ಸ್ ಮತ್ತು ಈ ಸರಿ ದಾದಾತನ ಬಂಡ ಹೆಂಗೆ ಯಾನೇ ಅನ್ನ ಮಂಡ್ಯದ ಮಿತ್ತು ಕಮಿಟ್ಮೆಂಟ್ಸ್ ಪೂರ ಹೋಯ್ತೊಂದೆ ಅವೇನು ಅನ್ಪಂಡ ಇಂಕ ಮಸ್ತ್ ಭಂಗ ಅವನೊಂದು ಅವಳ ಇಂಚು ಬೇಲೆ ಇಚ್ಚಿ ಬೇಲೆ ಪಂದೆ ಕೈಗೆ ಫಿನಾನ್ಷಿಯಲ್ಲ ಇಪ್ಪುಜಿ ನಿಕ್ಲೆ ಗೊತ್ತು ಅಂಚಾನಕ ಮಸ್ತ್ ಬೇಜಾರಪ್ಪುಂಡು ಈ ಕಾಡನ್ನು ಪತ್ತು ನೋಡಿ ಪೋಪಿ ಲೆಕ್ಕ ಇಜ್ಜಿ ಬರ್ಪಿ ಲೆಕ್ಕ ಇಜ್ಜಿ ಈ ವರ್ಕ್ ಫ್ರಮ್ ಹೋಮ್ ದಾದನ್ಲ ಇತ್ತನ ಇಲ್ಲಡ್ ಕೂತೊಂದು ಮಲ್ದೇನು ಅಂತ ಅಂಚಿಕ್ನ ವರ್ಕ್ ಫ್ರಮ್ ಹೋಮ್ ಜಾಬ್ಲ ಇತ್ತು ಪೂರ ಫೇಕ್ ಅಂಚಲ ಟೆನ್ಷನ್ ಆಯ್ತು ಎಲ್ಲಡ್ಕೊಳ್ಳೊಂಡ ಅವೇ ಯೋಚನೆ ದುರದೃಷ್ಟ ಪಂಡ ಯಾನು ಈ ತಿಂಗೊಳ್ಳೆ ಅವೇ ಸಂಡೇ ಯಾನವೇ ಏನನ್ನ ಬೇಲೆಗಂದು ಹೋಗ್ತೀನಿ ಯಾನವೇ ಏನ ಬೇಲೆಗಂದು ಹೋಗ್ತೀನಿ ಸೊ ಬೊರ್ಚಿತ್ತನ ನಿಂಕಿತ್ತ ಅನ್ಸೊನ್ನ ದಯಪಂಡ ಬೊರ್ಚಿತ್ತನ ಬಡ ಅಂಚತ್ತ ಎನ್ನ ಕಮಿಟ್ಮೆಂಟ್ಸನ್ನು ಯಾನು ಎನ್ನ ಮಿತ್ತಿ ಯಾನು ಮಲ್ತೊಂಡೆ ಬಟ್ ಸೋ ಮಾಡ್ಬೇಕು ಸ್ಟಾರ್ಟಿಂಗ್ ತನ್ನಕ ಇಂಚಾಂಡೆ ಅವು ಮಸ್ತ್ ಬೇಜಾರಾಗ್ತೀನಿ ನನ್ನೆಲ್ಲ ಯಾನು ಕಮಿಟ್ಮೆಂಟ್ಸನ್ನು ನನ್ನೆಲ್ಲ ಫುಲ್ಲೇ ಮಾಡಿದ್ವಿ ಹೌದು ಅದನ್ನು ಪಂದ್ರೆ ಆಪುಜಿ ನಿಕ್ಲಡ ಓಪನ್ ಅದು ಸೊ ಅವೇನು ಮತ್ತೆ ಶೇರ್ ಮಲ್ಪರ ಆಪುಜಿ ಐ ಆಮ್ ಸೋ ಸಾರಿ ಅಂಚದು ದಾಳೆಯನ್ನು ಶೇರ್ ಮಾಡ್ಕೊಂಡಿಜ್ಜಿ ಏನೋ ಮಲ್ಪು ಪೂರಂಕಲ್ಲ ಹಣೆವಾರ ದುರದೃಷ್ಟ ಪಂಡ ಅವಳ ಈ ತಿಂಗಳೇ ಅನ್ನು ವಯಸ್ಸು ನೀನು ಪೂರಲ್ಲ ಬೇಜಾರಾಗ್ಬೋದು ಬೊಕ್ಕ
ಯಾನ್ ಇಲ್ಲಡು 1 ರೂಪಾಯಿ ಎರಡಲೆ ಒಂದು ಕೀಮುಜಿ 1 ರೂಪಾಯಿ ಎರಡಲ ಕೀಮುಜಿ ನನ್ನ ಹಸ್ಬೆಂಡಡ ಸಮೇತ 1 ರೂಪಾಯಿ ಅನ್ನ ಕೀಮುಜಿ ಯಾನ್ ಈನ ಬೆನ್ಪೆ ವಿಂಕೆ ಅಂಚದು ಎಂಕಿತ ಕೈಕಾರ್ ಕಟ್ಲೆ ಕತ್ನು ದಾದ ಮಲ್ಪುನು ಒಂದು ಟೆನ್ಷನ್ ಅದು ಪೋತುಂಡು ತುಕ ದೇವೆರ್ ಉಲ್ಲೇರು ನಂಬೊಕ್ಕ ನಂಬುದು ಬೇಲೆದಾರ್ಲ ಉಲ್ಲೆ ಬೇಲೆ ದಕ್ಕೊಂಡು ಉಲ್ಪಣೆನ ನಂಬುದು ನತ್ತು ಪಣೆಯಾನ್ ಬೇಲೆ ಬರ್ಪೆನ್ ಬಂದು ಹಾಕುಲ್ಲ ಇನ್ನೊಂದು ಹಿಂಚ ಅಂಡತ ಸೊ ಹೆಂಗ ಬೇಲೆದೆಲ್ಲ ಟೆನ್ಷನ್ ಹಾಕೊಂಡು ತೋಡು ನಾನು ಇನಿಪೋದು ಕ್ಯಾಂಪ್ಗೆ ಇನಿ ಬರ ಬಂತೇರು ಇನಿಪೋಡು ಇನಿ ದಾದ ಬಂದ್ಪೇರು ಅಂದು ತೋಡು ಯಾನ್ ಎನ್ನ ಬಾಡಿಡಿ ಯಾನು ಅಂತ ಸೌಖ್ಯ ಇತ್ತನಲ್ಲ ಇನಿ ಕಾರ್ದ ಮಟ್ಟಿಗೆ ದಾದ ಅನ್ಪಂಡ್ರೆ ಜೊತೆ ನಾನು ಅವೇನು ತೋದು ಇನಿ ಪನೋಡಿಂಕ್ ದಾದ ಇಂಚಿನ ನನ್ನ ಗುಣ ಅಪ್ಪುಂಡ ಅಥವಾ ನಾನು ಏತ ಟೈಮ್ ರೆಸ್ಟ್ ಮಾಡ್ಬಿಡು ನಾನು ಕೂಡ ಪನ್ಪೇರು ಬ್ಯಾಂಡೇಜ್ ಪೂರ ಇನ್ನಿಗೆ ಎಪ್ಪೇರು ಬಹುಶಃ ಬೊಕ್ಕ ಒತ್ತುಜಿ ಬೇತ ಪಾಡುವೆರ ಇನ್ನಿಗೆ ಇಪ್ಪುವೆರ ಫುಲ್ಲು ದಾದನ್ನು ಒತ್ತುಜಿ ಗೈಸ್ ಏನಾಪುಂಡು ಬ್ಯಾಂಡ್ ಎಂಕಿ ವರ್ಕ್ ಫ್ರಮ್ ಹೋಮ್ದ ಬಗ್ಗೆ ಅದೆಲ್ಲ ಪೀಸ್ ಇನ್ಫಾರ್ಮ್ ಮಾಡ್ತೀನಿ ಮಸ್ತ್ ಇಂಕ್ ಇಂಪಾರ್ಟೆಂಟ್ ಉಂಡು ಇಂಕ ಬಗ್ಗೆ ಎಲ್ಲ ಮಿತ್ರ ಡಿಪೆಂಡ್ ಆರ್ ಇಂಕ್ ಇಷ್ಟೇಚಿ ಸೊ ಅಂಚಾದ ಅತ್ತೆ ಗೈಸ್ ಇಂಕ ಬೋರ್ ಆಪುಂಡು ಈಗ ಮಲ್ಪುನ್ ಗೊತ್ತಾಪುಜಿ ಲಾಗ್ಸ್ ಮತ್ತು ಕುಲೋನ್ ಅಲ್ಪನೆ ಲಾಗ್ಸ್ ಮಲ್ಪುಡಾತೆ ಚೂರು ಮೂವ್ ಮಂತೊಂದುಲ್ಲ ಫುಲ್ ಅಲ್ಪನೆ ಕುಲ್ಲುಂಡ ಕಾರ್ ಪಂದೇರ ಆಪುಜಿ ಬೊಕ್ಕ ಸೊ ಒಂದಂತೆ ಮೂವ್ ಮಂತೊಂದು ಐನಾತ್ನಿ ಒಟ್ಟಿಗೆ ಪಾತೆ ನಿಂಕಲ್ಲ ಮೈಂಡ್ ಚಿಲ್ಲ ಆಪುಂಡು ಆ ಕಾರಣಕ್ಕೋಸ್ಕರ ಏನು ಲಾಗ್ಸ್ ಮತ್ತು ಮಂತೊಂದುಲ್ಲ ಅದೇ ಗೈಸ್ ಇಂಕ ಪನೋಡ ನೆನ್ಸುಂಡ ಸೊ ಬೊಕ್ಕ ತುಕನ್ ಕ್ಯಾಂಪ್ ಮಿನಿ ಪೋಂಡ ಲಾಗ್ಸ್ ಕಂಟಿನ್ಯೂ ಮಲ್ಪ ಕಂಡೇನೆ ದಾಲ್ ತಿಂತೀನಿ ಇಂಕಿತ ಬಡ ಒಂದುಂಡು ತಿಂತಿಜಿ ಪಣ್ಣೆ ಬಿಸ್ಕೆಟ್ ತಿನ್ನಿ ಚಾಪರ್ನಿ ಅವು ಅಂತೆ ಚಾಪರ ಬಲ್ಲಿತ್ತು ನಾನೊಂತೆ ಮಂಡೆ ತಿರ್ಗಿಲಕ್ಕ ಅವನುಂಡು ತುಕ್ಕ ದಾದಾಪು ಕಂಡು ಬೆಚ್ಚ ನೀರು ಮತ್ತು ಪರ್ಪೆ ಅಂಚನೆ ಒಂಜಿ ಡೋನಸ್ ಮಲ್ಪೆ ದೇವ್ರಿಗೆ ಸರಿ ಅಪ್ಪುಣೆ ವಾಯ್ಸ್ ನಿಲ್ಲಿಕ್ಕೆ ಇಂಚು ಬಂದು ಮೈಕ್ ವಾಶ್ ಅನ್ಕೊತೊಂದು ಪಾತ್ರೆ ಗಮ್ಮತ್ತಿಗೆ ನೀತು ಪೊರ್ತು ಅನ್ ಪಾತಿರಿ ಅತ್ತ ಇಂಚಿರಿ ಅಟ್ಲೀಸ್ಟ್ ಇಂಚೂರು ಜೋರಂಡಲ ಪಾತಿರ ಒಂದಿತ್ತೆ ಮೈಕೆ ಆನ್ ಬಂದು ಈತು ಪೊರ್ತು ಬಡ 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 ಪಾತೀರಿ ಐನಾತ್ ಕ್ಲಿಪ್ಪಿಂಗ್ಸ್ ನಾನು ಪಾಡೋದೆ ಅಡ್ಜಸ್ಟ್ ಮಾಡ್ತೊಂಡೆ ಮೈಕ್ ಆನ್ ಮಲ್ಪುಡು ಇಂಚ ಲೈಟ್ ಬರೋಡು ಯಾನು ಆನೇ ಮಲ್ದಿಚ್ಚು ಮೈಕಲ್ಲಿ ಇತ್ತೆದು ಒಂದು ಆನ್ ಮಲ್ದೇನೆ ಇಜ್ಜನ್ ಬಂದು ಆನೇ ಹತ್ತಿಚ್ಚಿ ಡೈಲಿ ಬೇಲೆ ಪೋವಂದಿತ್ತು ನಕ್ಲೆಗ್ ಸಡನ್ನದು ಇಲ್ಲಡು ಕುಲ್ಲುನು ಪಂಡ ಮಸ್ತ್ ಬಂಗ ಆಪುಂಡು ಅವಳ ಕುಲ್ಲಿನಲ್ಪನೆ ಕುಲ್ಲುಡು ಜೆತ್ತಿನಲ್ಪನೆ ಚಿಪ್ಪೊಡು ಪಂಡ ಭಾರಿ ಬಂಗ ಉಂಡು ಕೆಲವರ ಕಾರ್ದ ಪರಿಸ್ಥಿತಿನಾಗ ದಾಲ ಬೊಡ್ಚಿ ಒಂತೆ ದಿನ ರೆಸ್ಟ್ ಮಲ್ಪು ಕಂದಾಪುಣು ಪಿದೈ ಪುರ ತೂನಗ ಪಿದೈಡೆ ಇತ್ತಿನ ತಯಾನ ಬೇಲೆ ಪೋಂದು ಬರೋಂದಿತ್ತೀನಿ ಇಲ್ಲಡಿತ್ತೆ ಕುಲ್ಲಾರ ಭಾರಿ ಬಂಗ ಆಪುಂಡು ಒಂತೆ ಬೇಜಾರ್ಲ ಆಪುಂಡು ಅಂಚನೆ ಈ ಕಮಿಟ್ಮೆಂಟ್ಸ್ ಮತ್ತು ಇತ್ತದು ಇಲ್ಲಡು ಕುಲ್ಲಾರೆಲ್ಲ ಇಂಕ ಆಪುಜಿ ಅವಳ ಮರಿಯೆಲ್ಲ ಬೆತ್ತ ಬತ್ತಂಡು ಸೊ ಇಲ್ಲಡು ಪೂರ ಬೇಲೆ ಇಪ್ಪಂದಾಗ ಮೇರೆಗೆ ಮತ್ತು ಕೆಲವು ಬೇಲೆ ಇಪ್ಪುಜಿ ಮರಿಯಲ್ಲ ದಪ್ಪಗ ಅಪ್ಪಗ ದಾದಂದು ಚಿಂತೆ ಆತನ ಇಂಕ ಸೊ ಅಟ್ಲೀಸ್ಟ್ ಯಾನು ಎನ್ನ ಬೇಲೆದಾಗ್ಲಿಗೆ ಅಂಡಲ ಬೇತೆ ಅಂಡಲ ಬೇಲೆದಾಗ್ಲೇನು ಸೆಟ್ ಮಲ್ತು ಕೊರುಡು ಈಜನ ಅಕ್ಲೆಗ್ಲ ಬಂಗ ಆಪುಂಡು ಸಡನ್ ಅದು ಎಂಕಿಂಚಾದ ಅಕ್ಲೆಗ್ಲ ಬೇಲೆಗೆ ಜನ ಇಪ್ಪಂದ ಕಾತಂಡು ಸೊ ಅವು ಮತ್ತು ಕೆಲವರ ಚಿಂತೆ ಆಪುಣ ಇಂಕ ಬೊಕ್ಕ ಇನಿ ಶುಕ್ರವಾರ ಇಂಕ ಪೂಜೆಲ ಮಲ್ಪರೆ ಆಪುಜಿ ಅಂಚದು ಭೂಮಿ ಒಂತೆ ಪೂಜೆ ಮಲ್ತೋಲು ಇಲ್ಲಡು ಸೊ ಪೂಜೆ ಮಲ್ತದು ಪೂಮದ ದಿಯೋಲು ನೆಕ್ಸ್ಟ್ ದೃಷ್ಟಿ ಮಾತ ಮಸ್ತ್ ಆದಿತ್ತಂಡು ಮಸ್ತ್ ಜನ ಪಂಡೆರ್ ಎಂಕ್ ದೃಷ್ಟಿ ದೆಪ್ಪಡಲೆಂದ ಅಂಚದ ದೃಷ್ಟಿ ದೆತ್ತ ಒಂಜಿ ಅರ್ಧ ಗಂಟೆ ಮುಟ್ಟ ಮುಂಚಿ ಉಪ್ಪು ಮಾತ ಪಾಡ್ದಿಪ್ಪೇರತ್ತ ಉಪ್ಪುಡ ಒಂದೇ ಇತ್ತಂಡು ವಾನಮನೆ ದೃಷ್ಟಿ ಆತನೊಂದು ಪಣೊಂದಿತ್ತೇರು ಮಾಮಿಲ ಸೊ ಮಸ್ತ್ ದೃಷ್ಟಿ ಆತನೊಂದು ಪಂಡೇರು ನೆಕ್ಸ್ಟ್ ದಾದನ್ಪುನ ಒಂತೆ ಪೊರ್ತು ಬೋರ ಬೊಕ ಕೂಡ ಜ್ವರ ಸುರ ಎಲ್ಲ ಕಾವಂದಿತ್ತಂಡು ಅಂಚದು ಕೂಡ ಅಡೇಗಿ ಜೆತ್ತೆ ಒಂತೆ ಮಾತ್ರೆ ಪೂರ ಗೀತೊಂದು ಮಾತ್ರೆ ಮತ್ತೆ ಜಾಸ್ತಿ ಗೀತೊಂಬತ್ತೆ ಆಯಿತು ಎಫೆಕ್ಟ್ ಆಪುಂಡು ಒಂಥರ ಅಮ್ಮಲ ಇರಕ್ಕೆ ಆಪುಂಡು ಕುಲ್ಲರ ಆಪುಜಿ ಜಾಸ್ತಿ ಪೊರ್ತು ಬೊಜ್ಜೆ ತೋನ್ಗ ಅಂದಾಪುಂಡು ದಾಲ ಬೊರ್ಚಿಂದ ಆಪುಂಡು ಬೊಕ್ಕ ಒಂತೆ ಅವು ಬ್ಯಾಂಡೇಜ್ ಪೂರ ಗಿಚ್ಚಬೋದಿತ್ತಂಡು ಪಂಡ 5 ಡೇಸ್ ಮೇಂಟೈನ್ ಮಲ್ಪೊಡು ಪಂಡ ಭಾರಿ ಬಂಗ ಅಂಚದು ಒಂತೆ
ಒಂಜಿ 2-3 ದಿನ ಬತ್ತುಂಡು ಆಂಡ ಐತ ಗಮ್ ಪೋಂಡು ಅಂಚಾದ್ ಅವು ಬೊಕ ಕುಲ್ಲರನೆ ಕೇನೊಂದಿಜ್ಜಂಡು. ಸೊ ಅಂಚಾದ್ ಮಾಮಿ ಒಂತೆ ಪಂಡ ಮೀದ್ ಪೂರ ಹಾಯ್ ಬೊಕ ಕ್ಯಾಂಪಗ್ ಪೋರೆತ್ತಿನತ ಅಂಚಾದ್ ಒಂಚೂರು ಪಾಡ್ಲೆಂದು ಯಾನ್ ಪಂದಿತ್ತೆ. ಅಂಚಾದ್ ಅಡಿಗೆ ಕಟ್ಟುದು ಬುಡೀರ್ ಅಕುಲು ಗಮ್ ಪಾಡ್ದಿತ್ತೇರ್ ಆಂಡ ಗಮ್ ಅವು ಉಂತುಜಿ 5 days ಬರೋಡಾಂಡ ಬಂಗೊಂಡು ಅಂಚಾದ್ ಒಂತೆ ಒಂಚೂರು ಪಾರ್ದದು ಅಡಿಗೆ ಗಂಟು ಕಟ್ಟುದು ಮಲ್ತೊಂದಿತ್ತೇರು. ಸೊ ಮಾಮಿಲತೆ ಮಸ್ತ್ ಹೆಲ್ಪ್ ಮಲ್ದೆರ್ ಹುಷಾರಿಪ್ಪಂದ ಪೊರ್ತುಗು. ಅಂಚನೆ ವೈಷ್ಣವಿ ಅಕ್ಕಲ ಆತೆ ಮಸ್ತ್ ನಾನು ಹುಷಾರಿಪ್ಪಂದಂಗೆ ಮಾತ ಕೇರ್ ಮಲ್ತೇರು. ಅಂಚನೆ ಹಾಸ್ಪಿಟಲ್ಗೆ ಮಾತಲೆ ಸಂಪೋದು ಮಸ್ತ್ ಹೆಲ್ಪ್ ಮಲ್ದೆರ್. ಸೊ ಈ 2 ಜನನು ಯಾನ್ ಮದಪುಜಿ ಯಾನ್ ಹುಷಾರಿಪ್ಪಂದ ಟೈಮ್ ಇಂಕ್ ಏನೊಂದು ತೂತೇರು ಅಂಚನೆ ಕೇರ್ ಮಲ್ದೆರ್. ಅಂಚಾದ್ ಯಾನೆ ಪಲ ಅಕ್ಲೆಗ್ ಚಿರ ಋಣಿ ಆದಿಪ್ಪ ಎನ್ನ ಹುಷಾರಿಪ್ಪಂದ ಪೊರ್ತುಗು. ಅಂಚನೆ ಅಕ್ಲೆಗ್ ಬಂಗ ಬನ್ನಂಗಲ ಎನಿ ಟೈಮ್ ಯಾನ್ ಅಕಲ್ನೊಟ್ಟುಗ್ ಇಪ್ಪುವೆ. ಸೊ ನೆಕ್ಸ್ಟ್ ಕ್ಯಾಂಪ್ಗ್ ಪಿದಡೊಂದಿತ್ತೆ. ಸೊ ಜಾಸ್ತಿ ನಡಪೆರೆ ಬಲ್ಲಿಂದು ಪೂರ ಪಂತೇರ್. ಅಂಚಾದ್ ಯಾನ್ ಒಂತೆ ಟ್ರೈ ಮಲ್ಪುನು ದಾಯೆ ಪಂಡ ಕುಲ್ಲಿನಲ್ಪನೆ ಕುಲ್ಲುಂಡ ನಲ್ಲಲ ಎಂಕಲ್ನ ಬಾಡಿಗ್ ಬೊಕ ಕಾರ್ ಪಂದಾರನೆ ಐಜಿಂಡ ಬಂಗ ಆಪುಂಡು. ಸೊ ಅಂಚಾದ್ ಒಂದೊಂತೆ ನಡಪರ ಪೂರ ಟ್ರೈ ಮಲ್ಪುನು. ಸೊ ಅಂಚಾದ್ ಕ್ಯಾಂಪುಗ್ ಪಿದಾಡಿಯೆ ನೆಕ್ಸ್ಟ್ ಕ್ಯಾಂಪ್ ಪಿದಾಡ್ನಾಗ ನಡಪರ ಆಪುಜಿ ಆಂಡಲ ಡ್ರೆಸ್ ಮಾತ ಪೂರ ಪಾಡೊಡತ ದಾದ ಮಲ್ಪುನು. ಅಂಚಾದ್ ಒಂದೊಂದೆ ಟ್ರೈ ಮಲ್ತೊಂದಿತ್ತೆ ನಡತದ್ ಒಂತೆ ಪುರತು ನಡಪುವೆ ಬೊಕ ಕೂಡ ಬೇನೆ ಸ್ಟಾರ್ಟ್ ಆಪುಂಡು ನಡತಿನ ಅವು ಪೇನ್ ಇಪ್ಪುಂಡತ ನಲ್ಲ ಜಾಸ್ತಿ ಆಪುಂಡು. ಅಂಚಾದ್ ಮಲ್ಲ ಇಜ್ಜಂಡ್ ಒಂತೆ ಫಸ್ಟ್ ಗುದ್ದಿನಗಪ ಇತ್ತನ ಬೇನೆ ಇನಿ ಆತಿಜ್ಜಿ. ಸೊ ಕಮ್ಮಿ ಆವು ಪಂದ್ ಒಂತೆ ರೆಸ್ಟ್ ಮಲ್ಪೊಡ ಆತೆ. ರೆಸ್ಟ್ ಮಲ್ತಿನದ್ ಜಾಸ್ತಿ ಕಮ್ಮಿ ಆವು ಪೋಪುಂಡು. ಅಂಚಾದ್ ನೆಕ್ಸ್ಟ್ ಮಾರ್ನಿ ಫೈಲ್ ಪೂರ ಕೊರ್ದಿತ್ತೇರು. ಮಾರ್ನಿ 3 ಸಾವಿರ ಬಿಲ್ ಆತುಂಡು. ನಾನು ಇನ್ನೇತ್ ಬಿಲ್ ಆಪುಂಡು ಗೊತ್ತುಜ್ಜಿ. ಅಂಚಾದ್ ಪೂರ ಫೈಲ್ಸನ್ನು ಪೂರ ಸೆಟ್ ಮಂತ್ ದೀವೊಂದಿತ್ತೆ. ನೆಕ್ಸ್ಟ್ ಅಲ್ಪ ಕೇರ್ನಾಗ ಒಂಜೊಂಜಿ ಕೊರೆ ಆಪುಂಡು ಬೊಕ ಎಂಕುಲು ಸಿಸ್ತುಡು ಪೋಯಿನ ತೆಡ್ಡೆ ಬೊಕ ಓಲೋಲು ಒಂಜೊಂಜಿ ಚೀಟಿ ಮತ್ತು ಓಲೋಲು ದಕ್ಕಂಡು ಮಂಗ ಆಪುಂಡು. ಅಂಚಾದ್ ಓಲೋಲು ಇತ್ತೆ ನಾವಿನ್ ಪೂರ ಸೆಟ್ ಮಂತ್ದು ದೀವೊಂದಿತ್ತೆ. ಸೊ ಬೋರ್ ಆಪುಂಡು ಐತೊಟ್ಟುಗು ಲಾಗ್ಸ್ಲ ಮಲ್ಪುಗ ಪಂದ್ ಲಾಗ್ಸ್ನ ಅಪ್ಲೋಡ್ ಮಲ್ತೊಂದು ಪೋಯಿ ಪಂದುಲ್ಲೆ. ಸೊ ಸಪೋರ್ಟ್ ಮಲ್ಪುಲೆ ಎಲ್ಲಾಡ್ ಕೂತೊಂದಾಂಡಲ ಒಂಚೂರು ನಿಕಲ್ನ ಸಪೋರ್ಟ್ ಇತ್ತಂಡ ಎಂಕಲ ಒಂತೆ ಹೆಲ್ಪ್ ಆಪುಂಡು. ಅಂಚನೆ ಸಪೋರ್ಟಿಂಗ್ ಆದ್ಲ ಇಪ್ಪುಂಡು ಬಂದು ಎನ್ನೊಂದುಲ್ಲೆ ಐನಾತ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಶೇರ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ. ಮರಣಿಲ 2-3 ಬಿಲ್ ಆತುಂಡ ಇನಿ ದಾದ ಆಪುಂಡ ಬೇತೆ ಬ್ಯಾಂಡೇಜ್ ಪಾಡ್ವೆರ ಅಥವಾ ಬ್ಯಾಂಡೇಜ್ ಕಂಟಿನ್ಯೂ ಆಪುಂಡ ದಾದ ಗೊತ್ತುಜ್ಜಿ. ಸೊ ಕುಲ್ಲಾರೆ ಆಪುಜಿ ಆಂಡಲ ಒಂತೆ ಕುಲ್ಲುದು ಟ್ರೈ ಮಲ್ಪುಂಡು. ನೆಕ್ಸ್ಟ್ ಮೇರೆಗ್ಲ ಕಾರ್ ಬೇನೆತ್ತನ ಅಂಚಾದ್ ಮೇರು ಇಕ್ಲ ಬರೊಂದಿಜ್ಜಂಡ್. ಸೊ ನೆಕ್ಸ್ಟ್ ವೀಡಿಯೋ ನಿಕ್ಲೆ ಸಿಕ್ಕುವೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬೈ ಗೈಸ್.